ನಮಸ್ಕಾರ ಎಂಕುಲು ಬಾರ್ಡರ್ ತಲುಪಲ್ಲ ಮುಲ್ಪ ಒಂಜಿ ಎಲ್ಲಿ ಒಂಜಿ ಬಾರ್ ಬಂಡ ನಮ್ಮ ಊರ್ದಾಕ್ಲಾನೆ ಊರ್ದಾಯನೇ ಬಾರ್ ಎನ್ನ ಫ್ರೆಂಡ್ನ ಸೊ ಒಂದೊಂದು ಎಲ್ಲಿಯ ಪ್ಲೇಸ್ ದೆತ್ತೊಂದು ಮುಲ್ಪ ಒಂಜಿ ಕಂಟೈನರ್ ಪಾಡ್ದು ಒಂಜಿ ಬಾರ್ದಲೆಗ ಮಂದೆ ಸೊ ಯಾನ್ ತೋಜ್ಪಾಯ್ ಎಂಚ ಉಂಡೊಂದು ಬಲೆ ಪೊಯ್ ಇದು ಸ್ನೂಕರ್ ಮುಲ್ಪ ಇದು ಆಯನನೆ ಸ್ನೂಕರ್ ನೆಕ್ ದುಡ್ಡು ಪಾಡ್ದು ಗೊಬ್ಬುನ ಒಕ್ಕ ರಾತ್ರಿ ಬಾರ್ಬಿಕ್ಯೂ ಮನ್ಪೇರು ಬ್ರೈ ಎಸ್ ಬ್ರೈ ನಾಟ್ ಬಾರ್ಬಿಕ್ಯೂ ಬ್ರೈ ಮನ್ಪೇರು ಮುಲ್ಪ ಫ್ರೈ ಮಂತದ್ದು ಇನ್ನೊಂದು ಸ್ನೂಕರ್ ಗೊಬ್ಬದು ಟಾಯ್ಲೆಟ್ ನಾಂಜನಕ್ಲೆ ನಮ್ಮ ಸಬ್ಸ್ಕ್ರೈಬರ್ಸ್ ಬರ್ತಾರೆ ಬತ್ತನಲ್ಲ ಅಂಜನಕ್ಲೆ ಆಯ್ತು ಪತ್ತಲ ಆಯ್ತಲ್ಲ ಬೋಡಿ ನಿಕ್ಲೆ ಶಾಕ್ ಸ್ಪೆಷಲ್ ಉಂಟದಲ್ಲ ಕಂಟೈನರ್ ಮುಲ್ಪದಾಗ್ಲ ಸ್ಪೀಕರ್ ಮಸ್ತ್ ಲೈಕ್ ಮನ್ಪೇರ ಕಂಟೈನರ್ ಕಟ್ ಮಂತದ್ದು ಕೌಂಟರ್ ಒಂದು ಲಾರಿದ ಮಿತ್ ಕಂಟೈನರ್ ಇಪ್ಪುಂಡು ಅವೇನು ಕಟ್ ಮಾಡಿ ಕಂಟೈನರ್ 40 ಫೀಟ್ ಕಂಟೈನರ್ ನಮ್ಮಲ್ಲೊಂದು ದೆತ್ತೋನ್ಗ ನಂದು ಕಟ್ ಮಂತದ್ದು ಒಂದು ಬೊಕ್ಕಲ್ಲಿ ಸ್ವಲ್ಪ ಒಂದು ಉಲಾಯ ಕಿಚನ್ ಒಂದು ಫ್ರಿಡ್ಜ್ ಬರೋದಿದೆ ಸ್ಪೆಷಲ್ ಬಂಡ ಟಿವಿ ಇಂಚ ಕಡದು ಬಾರ್ದು ಇರ್ತಲೆ ರೆಡ್ ಬೀಗ ಬಾರ್ದು ಎಲ್ಲ ಕೊಡೋರಲ್ಲಿ ಟಿವಿನ ಒಂದು ಮೂಲೆ ಇಪ್ಪುಂಡ ರಾತ್ರಿ ಮೂಲೆ ಎಲ್ಲ ಕೊಡೋರು ಕಲುವೆರ್ನ ಕಾಟ ಜಾಸ್ತಿ ಅಂಚ ಊರ್ಡೇರ ಇಂಚ ಮನ್ಪೊಲಿ ಐಡಿಯಾ ಎತ್ತನದನ್ನ ಮನ್ಪೊಲಿ ಧಾರವಾಡ ಅದು ಎಂಗಳು ಒಂಜಿ ಐಡಿಯಾ ತುಚ್ಪ ಎಂಚ ಮನ್ಪೊಲಿ ಕಂಟೈನರ್ ಅಡ್ಲ ಎಂಚ ಬಾರ್ ಮನ್ಪೊಲಿ ತುಚ್ಪ ಎಂಗಳು ಸೊ ಮನ್ಪೊಲಿ ಊರ್ಲ ಬಿದ್ದಾಡೊಂದು ಜಾಗ ಬರಬೋಡು ಈ ಕಲ್ಲು ಕಲ್ಲು ಇತ್ತನ ಫೈಂಟ್ ಕೊರ್ಲೆ ಮರಪೊಡ್ಚಿ ಕಲ್ಲು ಮೆಣಿತನ ಫೈಂಟ್ ಕೊರ್ಲೆ ಒಂದು ಫೈಂಟ್ ಹಾಕಿದ್ರೆ ಗೊತ್ತೇ ಫೈಂಟ್ ಕೊರಡು ఒక మరట్లా ಒಂದೇ ಟೇಬಲ್ ದಲೆಗ ಮನ್ಪೊಲಿದ್ಲಿ ಅಜ್ಜ ಒಂದು ಐಡಿಯಾ ಕೊಡ್ತಾ ಸೊ ಎಂತ ಮನ್ಪೊಲಿದ್ದೆ ಅಂಚದ್ದು ಸ್ಪೀಕರ್ ಮೂಲ ಮಸ್ತ್ ಜನಕ್ಕೆ ಲೈಕ್ ಮಾಡ್ತಾರೆ ಮಕ್ಕಳೇ ಮ್ಯೂಸಿಕ್ ಬಾಡಿ ಬೆಟ್ಟ ಮಕ್ಕಳ ಒಂದು ಗದ್ದುನು ಪೂರ ಬಾಡಿ ಮ್ಯೂಸಿಕ್ ಬಾಡಿ ಬೆಟ್ಟಕ್ಕೆ ಓಕೆ ಯು ಕ್ಯಾನ್ ಸ್ಟಾರ್ಟ್ ನೌ Okay, thank you. Obrigado. Okay. Ciao, ciao. Ciao, ciao. Ciao, ciao. Poeta. ಓಕೆ ಪೋಯ Ciao, ciao. Ciao, ciao. ciao Nella phone edile. Ciao, ciao. Super place today. Full ಕಟ್ಟ ಜಾಬ್ ಬ್ಲಾಗ್ ಕಟ್ಟದ್ ಹಾ ಅಂಜನ ಬಾರ್ಡರ್ ಬಿದ್ದಾಡ್ಗದ ಬಿದ್ದಾಡ್ಗ